ಪಿಲಿಪಂಜ ತೋಂದು ಬರ್ತಾರೆ ಎಂಚ ಎಂಚ ಫೀಲ್ ಆಡಿ ಸಿನಿಮಾ ಭಾರಿ ಪೊರ್ಲುದ ಫಿಲಮ್ ಡೈರೆಕ್ಷನ್ ಮಾತ್ರ ಆ್ಯಕ್ಟಿಂಗ್ ಭಾರಿ ಪೊರ್ಲ ಜೋಕುಲು ಮತ್ತು ಫ್ಯಾಮಿಲಿಗಳು ಉತ್ಪುಣಜನೆ ಪಿಕ್ಚರ್ ಬಾರಿ ಬೇಗ ಮುಗಿದ ನಾಳೆ ತುಕ್ಕ ಅಂತ ಹಾಪುಣ ಅಂದ್ ಸರ್ ಮಾತಾ ಕೆಲವಿದೆಲ್ಲ ಭಾರಿ ಪೊರ್ಲು ನಟರ ಮಂತೀರಿ ಒಕ್ಕಂಜಿ ದೈವಾರಾಧನೆ ಈ ಪಿಕ್ಚರ್ ಉಂಡು ಅವು ಎಂಚ ಉಂಡು ಬಂದದ್ದು ಈ ಪಿಕ್ಚರ್ ಬತ್ತು ತುಯ್ಬೇಕು ಗೊತ್ತವ ದೈವಾರಾಧನೆ ವಾ ಲೆವೆಲ್ ಬೈದನು ಶೋಕ್ ಆತೀನಿ ಫಿಲಮ್ ಎಂಕಲ್ ಅನ್ನ ಡಿಫ್ರೆಂಟ್ ಸ್ಟೋರಿ ಅಣ್ಣ ಖುಷಿ ಅದ ನಾಕಲ ಆ್ಯಕ್ಟಿಂಗ್ ಅವಡು ಬತ್ತಿನ ಮಾತಲ್ಲ ಒಂಜಿ ಸರ್ತಿ ಎತ್ತು 4 ಸರ್ತಿ ತುಂಡಲ್ಲ ಬೊಡಿ ಅಂದ್ ಭಾರಿ ಶೋಕದ ಪಿಕ್ಚರ್ ಸೂಪರ್ ಮೂವಿ ಮಾತೆರ್ಲ ಬರೋಡು ಮೂವಿ ತೂವೋಡು ಈತ್ ಮಾತ ಜನ ಬತ್ತು ದಾಖಲೆ ಸಪೋರ್ಟ್ ಮಲ್ಪಡ ರತ್ತಂದೆ ನೆಕ್ ಪ್ರಶಸ್ತಿಲ ಬರಟ್ ಬಂದೆ ಅಂದೆ ಎರಡು ಇಂಚಿಂತ ಒಂಜಿ ಪಿಲಿಪುರ ಇತ್ತದ ಬಾಂತೆ ನಂಚಿಂದ ಓಲ ಇತ್ತಿಜಿ ಆಂಡ ಸೋಕಾತನ್ ಪ್ರತಿಯೊರೆಲ್ಲ ಆ್ಯಕ್ಟಿಂಗ್ಲ ಸಾಲಿಡ್ ಅದು ಬತ್ತನೆ ಒಂಜಿ ಸಸ್ಪೆನ್ಸ್ ಇಂದ ಬಂತೇರು ಸಸ್ಪೆನ್ಸ್ ಒರಿದು ನಾವು ಪಿಕ್ಚರ್ ಎಡ್ ಆತಂದ್ರೆ ಮಾತಾಡೋಲ್ಲ ಆ್ಯಕ್ಟಿಂಗ್ ಎಡ್ ಆತನು ಕಾಮಿಡಿ ಉಂಡು ಎಡ್ ಸಸ್ಪೆನ್ಸ್ ಪಿಕ್ಚರ್ ಎಡ್ ಆತನು ಕ್ಲೈಮ್ಯಾಕ್ಸ್ ಒಂಜಿ ರಮೇಶ್ ರೈ ಕುಕ್ಕೊಳ್ಳಿದೆ ತನ್ನ ಡಿಸಿಷನ್ ಮಸ್ತ್ ಇಷ್ಟ ಅಂಡು ಪಿಲಿತ CG ವೈಕ್ ಸೂಪರ್ ನಮ್ಮ ತುಳು ಸಂಸ್ಕೃತಿ ದೈವ ದೇವರನ ಈ ಪ್ರಭಾವ ಪ್ರತಿ ದೂಂಡತ ಕಾರ್ಮಿಕ ಪೂರ ಈ ಪಿಕ್ಚರ್ ಸಂಪೂರ್ಣ ನಂಗೆ ತೋಜಿದು ಬರ್ಪುಂಡು ರೆಡ್ನೇದು ಈ ಪಟ್ಟಣೋಡ್ದು ಹಳ್ಳಿದ ಜೀವನ ಆ ರೀತಿ ನಡತೊಂದುಂಡು ಪನ್ಪಿನ ಈ ಚಿತ್ರನ ಒಂಜಿ ಚರಿತ್ರೆ ಈ ಸಿನಿಮಾಡು ಉಂಡು ನಮ್ಮ ತುಳುನಾಡಿಗೆ ಒಂಜಿ ಬಾರಿ ಪೊರ್ಲುದ ಪೆರ್ಮೆದ ಸಿನಿಮಾ ಪನ್ಪೇನೆ ಪೂರ್ಣ ನಟರೆಲ್ಲ ಒಂದು ಅದ್ಭುತವಾದ ಬೆನ್ಕೆ ಬಂತೀರಿ ಸಾಂಗ್ ರಕ್ಷಣೆ ಮಾಡೋರು ಬಕ್ಕ ಸಂದೇಶ ನಿರ್ಮಾರ್ಗ ಮಕ್ಕಳ ಸಾಂಗ್ ಸೂಪರ್ ಮ್ಯೂಸಿಕ್ ವೈಸ್ ಎಲ್ಲ ಬಕ್ಕ ಸ್ಕ್ರಿಪ್ಟ್ ಚಿತ್ರಕಥೆ ಗಟ್ಟಿತನ ಇತ್ತು ಜಯಶೀಲ ಮೇಡಮ್ ಆ್ಯಕ್ಟಿಂಗ್ ಎಡ್ಡೆ ಮಲ್ತೀರಿ ಬಕ್ಕ ಮ್ಯೂಸಿಕ್ ಮರ್ಲಾಯ್ ಸಾಂಗ್ ಸೂಪರ್ ಪ್ರತಿಯೊಂಜಿ ತುಳುವೆ ತೂಡಾಯಿನ ಒಂಜಿ ಸಿನಿಮಾ ಒಂದೊಂಜಿ ಬೊಕೊಂಜಿ ಆಯ್ತ ಕ್ಲೈಮ್ಯಾಕ್ಸ್ ಲಿಂಕ್ ಬಾರಿ ಒಂಜಿ ಎಡ್ಡೆ ಮೂಡ್ದು ಬೈದಂಡು ಫಿನಿಶಿಂಗ್ ಎಡ್ಡೆ ಮೂಡ್ದು ಬೈದಂಡು ಒಂಜಿ ಸ್ಟ್ರಾಂಗ್ ಕಂಟೆಂಟ್ ಪತ್ತಂತು ಒಂಜಿ ಬೇತೆ ಲೆಕ್ಕ ತುಸ್ಪಾಯಿರ ಹೋಗ್ತೀರಿ ಈ ವರ್ಷ ಹೊಸ ಕಂಟೆಂಟ್ ಬತ್ತಂದು ಹೊಸ ಡೈರೆಕ್ಟರ್ ಮಸ್ತ್ ಪಿಕ್ಚರ್ ಮಲ್ತಂದುಲ್ಲೇರಿ ಐಟ್ ಪಿಲಿಪಂಜಲು ಮಲ್ದೇರಿ ಹೊಸ ಡೈರೆಕ್ಟರ್ ಫಸ್ಟ್ ಫಿಲ್ಮ್ ಎಡ್ಡೆ ಮಲ್ದೇರಿ ಪೆಲಿದ ಪಂಜದ ಬೆಟ್ಟ ಬಂಡ ಬೆಟ್ಟೆ ಒಂಜಿ ಬೆಟ್ಟ ಹಾಕೊಂಡ ಯಾವನು ಅಣ್ಣ ಭಾರಿ ಶೋಕದ ಒಂಜಿ ಪಿಕ್ಚರ್ ಒಂದು ನಿಜವಾದ ವಿಭಿನ್ನ ರೀತಿ ಉಂಡು ಫಿಲ್ಮ್ ಎಡ್ಡೆ ಪಿಕ್ಚರ್ ಎಡ್ಡೆ ಒಂಜಿ ಮೂಡ್ದು ಬೈದಿನ ಬಂದ ಜನಗಳ ಅಭಿಪ್ರಾಯಕ್ಕೆ ಎಗ್ಲಿಗ್ಲ ಖುಷಿ ಹಾಕೊಂಡು ಲಡ್ಡು ಸಾಂಗ್ ಡ್ಯಾನ್ಸ್ ಕೊರಿಯೋಗ್ರಾಫ್ ಮಾಡಿದೆ ಹಿಂಗೆ ಮಸ್ತ್ ಇಷ್ಟ ಆತಂಡು ಜನಕ್ಲೆಲ್ಲ ಇಷ್ಟ ಬಂದು ಬಂದಾಗ ಮಸ್ತ್ ಖುಷಿ ಆಗೊಂದುಂಡು